2024 ಶುರುವಾಪುನಂಚಿನ ಪೊರ್ತುಡು ಮಸ್ತ್ ಬೇಜಾರ್ದು ಶುರು ಮಂತಿನಂಚಿನ ಕ್ಷಣ ಅಂಚನೆ ಫೆಬ್ರವರಿ 11ಕ್ಕೆ ಹೋಸ್ಟಿಂಗ್ ನಿರೂಪಣೆ ಪನ್ಪುನವೆನಿ ಯಾನ್ ನನ್ನ ಫ್ರೆಂಡ್ನ ಮೆಹಂದಿದ ಒಂಜಿ ಲೇಸಿಡ್ ಸ್ಟಾರ್ಟ್ ಮಂತಿತ್ತೆ ಆಲೊಂಜಿ ಆನಿ ಅವಕಾಶ ಕೊರ್ನೆಟ್ ಇತ್ತೆ ವಿಜೆ ಜೀವಿತ ಕುತ್ತಾರು ಪಂದು ಕೆಲವೊಂಜಿ ಕೋಡ್ ಫೇಮಸ್ ಆತಿನಲ ಉಂಡು ಜರ್ಸಿದ ಜನಕ್ಕಲು ಸುರುರ್ದು ಕಡೆಮುಟ್ಟಲ ಒಂಜ ಅವ್ರ ಪ್ರಾಯದಾರ ಬತು ಪನ್ನಿ ಎಂಡ ಸುರುರ್ದು ಕಡೆಮುಟ್ಟಲ ಒಲ್ಪಲ ಬೋರ್ ಆತಿಜಿ ಭಾರಿ ಶೋಕ ಆತನ್ ಪಂಡೇರಿ 2024 ಎನ್ನ ಯೂಟ್ಯೂಬರ್ ಆಯೆ ಎನ್ನ ಹೋಸ್ಟ್ ಆಯೆ ಕೆಲವೊಂದು ಜಾತ ಜನಕ್ಕೆ ಇನ್ನ ಪರಿಚಯ ಆಂಡ್ ಒಂದು ಜಾತ ಊರು ಜೀವಿತ ಕುತ್ತಾರು ಪಂಡೆ ಏರು ಪಂದು ಗೊತ್ತಾಂಡ್ ಮಸ್ತ್ ಹೆಲ್ಪ್ ಆಪುಂಡು ಮನಿ ಸೇವ್ ಮನ್ಪೆರೆ ದಿ ಬೆಸ್ಟ್ ಪಂದು ಪನೊಲಿ ಒಂಜಿ ಪಿಗಿ ಬ್ಯಾಂಕ್ ದಯಪಂಡ ಜೋಕ್ಲೆಗ್ ಮಾತ ನಿಕ್ಲಿಂದು ಕೊರ್ಪರ್ ಬಿನ್ನೇರ್ ಮಾತ ಬನ ಜೋಕ್ಲೆಗ್ ಕಾಸು ಕೊರ್ಪೇರ ಅವನ ಒಟ್ರಾಸಿ ಖರ್ಚು ಮನ್ಪುನ ಹಿಡ್ದು ಅಕ್ಲಿ ಡಬ್ಬೆಗೆ ಪಾಡೆ ಅಕ್ಲಿ ಡಬ್ಬೆಗೆ ಪಾಡ್ರೆ ಆಸೆ ಆಪುಂಡು ದಯಪಲ್ಲೆ ಲೆಟ್ ನಂಬರ್ ಉಂಡು ರಪ್ಪೋರ ಆವಡು ಫುಲ್ ಆವಡು ಮನ್ಪುನ ಅಂಚಿ ಕುತೂಹಲ ಉಂಡು ನೀವನ್ ಎಂಕ್ಲ ಅಂಚಿನ ಹೇಳ್ತೀನಿ ಅಂಚನೆ ಪಿಗಿ ಬ್ಯಾಂಕ್ ಬೋರ್ಡ್ ಬಂದಾಡ ಡಿಸ್ಕ್ರಿಪ್ಷನ್ ಇಪ್ಪು ನಂಬರ್ಗೆ ಮೆಸೇಜ್ ಮಾಡಲಿ. ಅನ್ಎಕ್ಸ್ಪೆಕ್ಟೆಡ್ ಆದ ಪ್ರತಿ ಮಕ್ಕನೇ ಈ ಡ್ರೆಸ್ ದತ್ ಕೊರಿಯರ್ ಎಂಕ್ ಮಸ್ತ್ ಶೋಕುಂಡು ಡ್ರೆಸ್ ಮೆಟೀರಿಯಲ್ ಅಂಚನೆ ಹಾಯ್ ಹಲೋ ನಮಸ್ಕಾರ ಮಾತಿರಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರ್ವಸ್ತುಲು ಟಾಕ್ಸ್ ವಾಯ್ಸ್ ನಿಕ್ಲೆಗ್ ಮಸ್ತ್ ಡಿಫ್ರೆನ್ಸ್ ತೋಜು ದಾಲ ವಾಯ್ಸ್ ಇಜ್ಜೆಂಕ್ ಫುಲ್ ಪೋತುಂಡು ಪ್ರೀವಿಯಸ್ ವ್ಲಾಗ್ ಏನ ಚಿಕ್ಕಮಂಗ್ಳೂರ್ದ ಪಾಡ್ದಿತ್ತೆ ಐತನಿ ಎಫೆಕ್ಟ್ ಒಂದು ನಮಕ್ ನಮ್ಮ ಊರ್ದ ವೆದರ್ ಸೆಟಪ್ ನಮ್ಮ ಊರು ಬಿಡ್ದು ಬೇತೆ ಊರಿಗೆ ಪೋನಾಗ ಅಲ್ತ ವೆದರ್ ಸೆಟಪ್ ಉಜೆ ಆ್ಯಕ್ಚುಲಿ ದುವೆ ವಾಯ್ಸ್ ಪತ್ತೊಂದು ಯಾನ್ ನ್ಯೂ ಇಯರ್ದ ಹೋಸ್ಟಿಂಗ್ ಮಂತಿತ್ತೆ ಆ್ಯಕ್ಚುಲಿ ಅವಾಗ ಸರಿ ಬತ್ತಿತ್ತಂಡು ಇತ್ತೆ ಮಸ್ತ್ ಪೋತುಂಡು ಇತ್ತೆ ಕದ್ರಿಗೆ ಪೋದು ಬತ್ತೀನಿ ವ್ಲಾಗ್ ಮನ್ಪೇರೆ ಐಜಿ ಮರತು ಪೋಂಡು ಅರ್ಜೆಂಟೆಡ್ ಪೋದು ಬತ್ತೀನಿ ಇನಿ ನಿಧಿ ಅಕ್ಕ ದುಬೈ ಪೋಯಾರೆ ಮೇಯ್ನ್ ಆದದಾದ ಬಂಡ ವ್ಲಾಗ್ ತೂಪುನಂಚಿನ ಮಾತಿರಿಗ್ಲ ಈ ಹೊಸ ವರ್ಷದ 2025 ಮಾತಿರಿಗ್ಲ ಎಡ್ಡೆ ಪೋಪನಂದುಲೆ ಈ ಒಂಜಿ ಹೊಸ ವರ್ಷ ಮಾತಿರ್ನ ಜೀವನಡ್ಲ ಎಡ್ಡೆನ ಕನವಡು ಓಲ ಒಂಜಿ ದುಃಖ ಬೇನೆ ಬೇಜಾರು ಜಾಸ್ತಿ ಇಪ್ಪಂದೆ ಲೆಕ್ಕಡಿಪ್ಪಡು ದಯಪಂಡ ಬೋರ್ಡ್ ನಮಕ್ ಅವು ಮಾತ ಮಿಶ್ರಣ ಆದಿತ್ತನೇ ಜೀವನ ಪಂದು ಪನೊಲಿ ಐಕ್ ಅನ್ಸಾದು ನಿಖಿಲಿಂದ ಎನ್ನಿನ ಮಾತು ಬೇಲೆಲ್ಲ ಆವಡು ಇಂಥ ವ್ಲಾಗ್ ದಾದ ಪಂದಕ್ಕೆ ಎನ್ನ ತಮ್ಮನೇಲಿ ತೂದು ಗೊತ್ತಾದಿಪ್ಪು 2024 ಎಂಕ್ ದಾದ ಕೊಡ್ತುಂಡು ಪನ್ಪೊನವು ಕೊಡ್ತುನವು ಮಸ್ತುಂಡು ಕಳೆ ಒಂದೇ ಅಂಚನೆ ಗಳಿಸಾದೆ ಕಳೆ ಒಂದಿನ ದಾದ ಪಂಡ ಒಂಜಿ ಕಳೆ ಒಂದಿನ ಬಗ್ಗೆ ಬೊಡ್ಚಿ ಖುಷಿದ ಬಗ್ಗೆ ಪಾತಿರ್ಗ ನಮ್ಮ ಕಳೆ ಒಂದಿನ ಬಗ್ಗೆ ಪಾತಿರಿಂದ ಕಣ ನೀರು ಬರ್ಕೊಂಡು ಖುಷಿದ ಬಗ್ಗೆ ಪಾತಿರಿಂದ ಮೋನ ತೆಲಿಕೆ ಉಪ್ಪುಂಡು ಅವೆನ್ ತೂದು ನಿಕ್ಲಿಗ್ಲ ಖುಷಿ ಆಪುಂಡು ಅನ್ಸಾದೇನ ವಾಯ್ಸ್ ಒಂಚೂರು ಅಡ್ಜಸ್ಟ್ ಮಂತಲ್ಲೇ 2024 ಶುರುವಾಪುನಂಚಿನ ಪೊರ್ತುಡು ಮಸ್ತ್ ಬೇಜಾರ್ದು ಶುರು ಮಂತಿನಂಚಿನ ಕ್ಷಣ ದಯಪಂಡ ಪಪ್ಪ ತೀರ್ದು ಅಮ್ಮಲ ಇಜ್ಜಂದೆ ಯಾನು ಮೆಗ್ಗಿ 2 ಜನ ಈ ಒಂಜಿ ಬೇತೆ ಒಂಜಿ ಇಲ್ಲಗ ಬತ್ತಿನಂಚಿನ ಪೊರ್ತು ಕುಟುಂಬದ ಅವು ಒಂದು ಫ್ಯಾಮಿಲಿ ಬ್ಲಾ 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 ಪಂದು ಕೆಲವೊಂಜಿ ಲಡೈ ಮಾತ ಹಾತಿನವು ಉಂಡು ಕುಟುಂಬದ ದೂರ ಅದಾಗಲೇ ದೂರ ಮಂತೊಂದೆ ಯಾನದೇ ಮಂತೊಂದಿನಿ ಅಂಚಿನ ಅಗತ್ಯಜಿ ಪಂದಂದು ಅಂಚ ಮತ್ತು ಅದು ಯಾಲ್ನ ಮೆಗ್ಗೆಲ ಮಾತ್ರ ಇತ್ತಿನಂಚಿನ ಒಂಜಿಗಳಿಗೆ ಈ ಒಂಜಿ ಸರೌಂಡಿಂಗ್ ಎನ್ನ ಸರೌಂಡಿಂಗ್ ಎಂಕ್ ಬೊಡ್ಚನಪ್ಪನ ಒಂದು ಮತ್ತು ಅವು ಮತ್ತೆ ಕೇಳೊಂದು ನಂಚಿನ ಪೊರ್ತು ಅದು ಪೋತು ನಾವು ಆಂಡ ಅವು ಟೈಮ್ ಎದುರು ಬನ್ನಾಗ ಬತ್ತಿಲಕನೆ ಫೆಬ್ರವರಿ 11 ಬೊಕ್ಕ ಎನ್ನ ಲೈಫ್ ಚೇಂಜ್ ಆಪುಂಡು ಅವು ಎಂಚ ಪಂದ ಕೇಂಡ 2023 ಅಂತ 2023 ಡಿಸೆಂಬರ್ 18 ತಾರೀಕಿಗೆ ದಾನ ಯಾನು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಂತಿತ್ತೆ ಆಯ್ಬೊಕ್ಕ ಒಂಜಿ ತಿರುವು ತಿಕ್ಕನೆ ನನ್ನ ಜೀವನಗೆ ಅಂಚನೆ ಫೆಬ್ರವರಿ 11ಕ್ಕೆ ಹೋಸ್ಟಿಂಗ್ ನಿರೂಪಣೆ ಪನ್ಪುನವೆನಿ ಯಾನ್ ನನ್ನ ಫ್ರೆಂಡ್ನ ಮೆಹಂದಿದ ಒಂಜಿ ಲೇಸಿಡ್ ಸ್ಟಾರ್ಟ್ ಮಂತಿತ್ತೆ ಆಲೊಂಜಿ ಆನಿ ಅವಕಾಶ ಕೊರ್ನೆಟ್ ಇತ್ತೆ ವಿಜೆ ಜೀವಿತ ಕುತ್ತಾರು ಪಂದು ಕೆಲವೊಂಜಿ ಕೋಡ್ ಫೇಮಸ್ ಆತಿನಲ ಉಂಡು ಮಾತ ಪ್ರೋಗ್ರಾಮ್ಗೆ ಏರಿನಿ ಎಂಸಿ ಲೆಪ್ಪುಗ ಪಂದು ಪಂದಾಗ ಜೀವಿತ ಕುತ್ತಾರ ಅವು ಎಡ್ಡಾಪುಣ್ಗ್ಯಾರನ ಪ್ರೋಗ್ರಾಮ್ ಪಂದು ಪನ್ಪೇರು ಪನ್ಪುನಂಚಿನ ಪಾತೆರೆ ಎಂಕ್ ಕೇಂದ್ರ ತಿಕ್ಕದುಂಡು ಅವೆನ್ಕೇಂದು ಮಸ್ತ್ ಖುಷಿ ಆಂಡ್ ಅಂಚ ಫೆಬ್ರವರಿ 11 ಬೊಕ್ಕ ಕೆಲವೊಂಜಿ ಈವೆಂಟ್ ಏನು ಮಂತೊಂದು ಬತ್ತೆ ಸದ್ಯಗೆ ಇತ್ತೆ ಇನಿ ಜನವರಿ 2025 ಜನವರಿ 2 ತಾರೀಕು ಈ ಒಂಜಿ ಈತ್ ಫೆಬ್ರವರಿ 11 2024 ಇನಿ ಮುಟ್ಟಲ ಏನೊಂಜಿ ಕಮ್ಮಿಡ್ಲ 35 ಪ್ರೋಗ್ರಾಮ್ ಮುಟ್ಟ ಮಂತೆ 35 ಪ್ರೋಗ್ರಾಮ್ ಮುಡ್ಲ ಮಾದ ಎಡ್ಡಾತನ ಪನ್ಪನ ಪುದರ್ನಿ ದತ್ತೊಂದೆ ಅತ್ತಂದೆ ಓಲ ಸಮಾತೇಜಿ ಪನ್ಪನ ದತ್ತೊಂದಿಜಿ ಫಸ್ಟಿಗೆ ಒಂಚೂರು ಬೋರಿಂಗ್ ಅರಿಬ್ದೆ ಪಂಡ ಕಲ್ಪುನಂಚಿನ ಕಾಲಘಟ್ಟ ಅವು ಈತ ಸದ್ಯಕ್ಕೆ ಬತ್ತದು ಉಂಡ ಕೆಲವೊಂಜಿ ಇಂಪ್ರೂವ್ಮೆಂಟ್ ಯಾನ್ ಮಂದೆ ಏನ ಹೋಸ್ಟಿಂಗ್ ಸುರುಕು ಕುಲ್ನಕ್ಲೆ ಲಾಸ್ಟ್ಗೆ ಲಕ್ಕದು ಪೋಂದಿನಂಚಿನ ನಿದರ್ಶನ
ಫಂಕ್ಷನ್ ಉಂಡು ತೇಪಂದಕ್ಕೆಂಡ ಜನವರಿ 1 ಮುರಣಿ ಆಯ್ನಂಚಿನ ನ್ಯೂ ಇಯರ್ ಈವೆಂಟ್ ಕುಂಪಾಲಡ್ ಚಿತ್ರಾಂಜಲಿ ನಗರಡ್ ಅವ್ಜಿ ಈವೆಂಟ್ ಎಂಚಿನ ಬಂದಕ್ಕೆಂಡ ಫಸ್ಟ್ ಸ್ಟಾರ್ಟ್ ಮಾಡ್ಬೇಕು ಚೂರು ಪೋಡಿಗಿತ್ತಂದೆ ಅಪ್ಪ ನ್ಯೂ ಇಯರ್ ಈವೆಂಟ್ ಫಸ್ಟ್ ಈವೆಂಟ್ ಆದಿತ್ತಂಡು 2025 ಅಂಚ ಜನ ಮಸ್ತ್ ಇತ್ತಂಡು ಒಂಜಿ ಸ್ಟೇಜ್ ಪ್ರೋಗ್ರಾಮ್ ಪಂದ ಒಂಜಿ ಫಸ್ಟ್ ತಿಕ್ಕಿರುತ್ತಾನೆ ಎಂಕ್ ಅಂಚ ಸ್ಟಾರ್ಟ್ ಮನ್ಪನಾಗ ಖುಷಿ ಆಂಡ್ ಜನಕ್ಕೆಲ್ಲ ಎನರ್ಜಿ ತೂದು ಆ ಎನರ್ಜಿ ಕಡೆ ಮುಟ್ಟಲ ಇತ್ತಂಡು ಒರಿಲ ಲಕ್ಕದು ಪೋವಂದೆ ಲಾಸ್ಟ್ ಮುಟ್ಟ ಇತ್ತದು ಎನ್ನೊಟ್ಟಿಗೆ ಕಾಮಿಡಿ ಮಾತ ಮಂತೋದು ಆ ಪ್ರೋಗ್ರಾಮ್ ಮಸ್ತ್ ಎಡ್ಡೆ ಆದಿತ್ತಂಡು ಲಾಸ್ಟ್ ಮೂಮೆಂಟ್ ಎಂಚಿನ ಆಡು ಬಂದು ಪಂಡ ಅವ್ರು ಅನೌನ್ಸ್ಮೆಂಟ್ ಮಾಡ್ಲಿಕ್ಕೆ ಒಂಚೂರು ನಾಚಿಕೆ ಪಂಡ ನಮ್ಮಲಕ್ಕ ಮಾತ್ರ ಒಪ್ಪನ್ ಅದು ಪೂಜಿರು ಅಂಚ ಒಂದು ಡೈರೆಕ್ಟ್ ಸ್ಟೇಜಿಗೆ ಪೋದಿ ಎಂಕ್ ಮೂಮೆಂಟ್ ಕೊಡ್ದು ಶಾಲ್ ಪಾಡಿರು ಅದಾಗ ಪಿರ ಪೋಂತಿನ ಜನಕಲ್ ಮಾತು 12 ಗಂಟೆ ಅಂಡ್ ಪೋಪುನಂಚಿನ ಪುಡ್ತು ಪಿರ ಪೋಂತಿನಕಲ್ ದಾದ ಅವನು ಪಂದು ತಿರುಗುತ್ತೂದು ಎಂಕ್ ಮೂಮೆಂಟ್ ಕೊರ್ನಾಗ ಅಕ್ಲು ಕ್ಲಾಪ್ ಕೊರಿಯರು ಏರ್ಲ ಪನಂದ ಕ್ಲಾಪ್ ತಿಕ್ಕದನು ಬಂದು ಪಂಡ ಏನ ಪ್ರೋಗ್ರಾಮ್ ಎಡ್ಡೆ ಅದು ನನ್ನ ಪಂದು ಹಿಂಗೆ ಮಸ್ತ್ ಗೊತ್ತಾಂಡು ಖುಷಿ ಆಣಿಗೆ ಮಸ್ತ್ ಅಂಚ ಅದು 2025 ಏನಂಜಿ 2024 ಸಾರಿ 2024 ಏನು ಯೂಟ್ಯೂಬರ್ ಆಯೆ ಏನು ಹೋಸ್ಟ್ ಆಯೆ ಕೆಲವೊಂದು ಜಾತ ಜನಕ್ಕೆ ನಾ ಪರಿಚಯ ಆಂಡ್ ಒಂದು ಜಾತ ಊರು ಜೀವಿತ ಕುತ್ತಾರು ಪಂಡ ಏರು ಪಂದು ಗೊತ್ತಾಂಡ್ ಒಂಜಿ ಖಾಲಿ ಎನ್ನ ಯಾನ್ ಇಪ್ಪುನಂಚಿನ ಪ್ರದೇಶಕ್ಕೆ ಸೀಮಿತವಾಯಿನಂಚಿನ ಪ್ರತಿಮಕ್ಕನ ಪುಲ್ಲಿ ಚಂದ್ರಾಜ್ ಪ್ರಮಳನ ಮಗಲು ಪಂದು ಇತ್ತಿನವು ಇತ್ತ ಜೀವಿತ ಕುತ್ತಾರು ಪಂದು ಫೇಮಸ್ ಆತಂಡ್ ಅಂಜನೆ 2024 ಡ್ರಾಮಾ ಫೀಲ್ಡ್ಗೆ ಏನು ಕಾರ್ದೀತೆ ಮಸ್ತ್ ಖುಷಿ ಉಂಡು ಎಂಕ್ ಅದಾದ ಬಂದ್ಬನು ಅನ್ಎಕ್ಸ್ಪೆಕ್ಟೆಡ್ ಅವು ಭಂಗ ಬೈದೆ 2024 ಭಂಗ ಬೈದೆ ಪನವದ ವಿಷಯ ಆವಡ್ ಅತನ ಬೇತುವ ವಿಷಯ ಆವಡ್ ಸುಮಾರು ಭಂಗ ಬೈದೆ ಆ ಭಂಗ ಬತ್ತಿನದ ಎದುರು ಈ ಒಂದು ಚಂಚೂರು ಖುಷಿತ ವಿಚಾರಲು ಉಂಡತೆ ಬಾರಿ ಮಲ್ಲ ನಿಜವಾದ ಪನೋಡಾಂಡ ಮಾತೆರ್ಗಳ ತಿಕ್ಕುಜಿ ಇಂಚ ನನಾತ್ ಇಂಜ 2025 ಬಾರಿ ಶೋ ಕೂಡ ಸ್ಟಾರ್ಟ್ ಆತಂಡ್ ಜನಕ್ಕೆಲ್ಲ ಪುಗಾರ್ತೆ ಪಡೆಯೊಂದು ಪಂಡ ಅಕ್ಲು ಮಾತು ಈವೆಂಟ್ ಅಕ್ಲು ಬತ್ತು ಪಂಡೇರು ಜರ್ಸಿದ ಜನಕ್ಕೆಲ್ಲ ಸುರುರ್ದು ಕಡೆ ಮುಟ್ಟಲ ಅವಜ ಅವ್ರ ಪ್ರಾಯದಾರ ಬತ್ತು ಪನ್ನಿಯಂಡ ಸುರುರ್ದು ಕಡೆ ಮುಟ್ಟಲ ಒಲ್ಪಲ ಬೋರ್ ಆತಿಜಿ ಭಾರಿ ಶೋಕ್ ಆತನ್ ಪಂಡೇರಿ ಎಲ್ಲಕ್ಲು ಪಂಡ ಓಕೆ ಇದು ಭಾರಿ ಮಲ್ಲಾರ ತೆರಿದಾರ ಜೀವನ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಉಂಡಾರೀಗ 60 ಪನ್ಪೇರು ಬಂದು ಪಂಡ ನಿಜವಾದ ಒಂದು ಮಲ್ಲ ವಿಷಯನೇ ಖುಷಿ ಆಯ್ತು ನಿಂಗೆ ಆ 12 ಗಂಟೆದು ಬುಕ್ ತಿಕ್ಕಿನಂಚಿನ ಮಾತು ಪುಗರ್ತಿರು 2025 ಹೊಸ ವರ್ಷದ ಸುರುತ ದಿನ ಏನಿಡ್ದವರ ನನ್ನ ದುಂಬಗ್ಲ ಅಂಚನೆ ಎಡ್ಡಿಡು ಪೋಪುನು ಪಂಪು ನಾವು ಎಂಕೊಂಜಿ ಮನಸ್ಸಿಡು ಉಂಡು ಪ್ರೇಮ್ ಅಂತ ಒಂದಿಲ್ಲ ನನ್ನ ನೆಕ್ಸ್ಟ್ ಮಸ್ತ್ ಪ್ರೋಗ್ರಾಮ್ಸ್ ತಿಕ್ಕಡು ಇತ್ತೆ ಬೇಲದ ಮುರಣೆ ಪಂದಿತ್ತೆ ಬೇಲೆ ಬುರ್ಚಿನಿಂದ ಪಡ ಬ್ಯಾಂಗ್ಳೂರ್ ಮತ್ತು ಪೋಯಿರುಪ್ನಾಗ ಸ್ಟೇ ಆವಡ ಹಾಕೊಂಡು ನಾನು ನೆಕ್ಸ್ಟ್ ಮೆಗ್ಗಿ ಕಾಲೇಜ್ ಮತ್ತು ಪೋನಾಗ ಆಯ್ನ ಅವ್ರಿಗೇನು ಬುಡ್ದು ಪೋಪಲ್ಲಕ್ಕಿಜ್ಜಿ 1-2 ದಿನ ಅಂಚೆಲ್ಲ ಅಡ್ಜಸ್ಟ್ ಮಾಡ್ಪೋಲಿ 1 ವಾರ 4 ದಿನ ಅಂಚ ಮಾತಾಡ ಮಸ್ತ್ ಭಂಗ ಹಾಕೊಂಡು ಆಗ್ಲ ಭಂಗ ಹಾಕೊಂಡತೆ ಅಂಚಾದ ಆ ಬೇಲೆ ಕ್ಯಾನ್ಸಲ್ ಮತ್ತಿತ್ತು ಈ ಸದ್ಯಗೂ ಬೇತೆ ಬೇಲೆ ನಾಡೋದಿಲ್ಲ ಒಲ್ಲ ಬೇಲೆ ಎತ್ತನಪ್ಪ ಅಲ್ಲಿ ಒವ್ವೆಲ್ಲ ಲಾಪ್ನಿಕ್ ಅವು ಆಡು ಬಂದಿಜ್ಜಿ ನಾನು ಕಲ್ದಿನಿ ಜರ್ನಲಿಸಮ್ ಸೈಕಾಲಜಿ ಆ್ಯಂಡ್ ಮೆಜರ್ ಇಂಗ್ಲೀಷ್ ಆ ಫೀಲ್ಡ್ ಅತ್ತಂದಲೇ ಎಂಕ ಬೇಲೆ ಓಕೆ ಯಾಪ ನಾನು ಹೋಸ್ಟಿಂಗ್ ಮನ್ಪ ಯೂಟ್ಯೂಬ್ ಉಂಡು ಒಂಜಿ 10-15 ಸಾವಿರದ ಸಂಬಳದ ಬೇಲೆ ಎತ್ತಿಕೊಂಡು ಬಾರಿ ಎಡ್ಡೆ ಓಣ್ಲೆ ಎತ್ತಿನ ಪಲ್ಲೆ ಏನು ಕೈ ಕುಡ್ಲಾಡಿ ಪಡು ಹೋಯ್ಕಲ್ಲ ಬೊಕ್ಕ ಇಂಚಿನ ಬಂದ್ಕೇಂಡ ಮತ್ತು ಯೂಟ್ಯೂಬ್ ಚಾನಲ್ 2024 15,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ್ತದೆ 1 ವರ್ಷಡಿ 5,000 ಸಬ್ಸ್ಕ್ರೈಬರ್ ಆವಡು ಬಂದು ಪಂಡ ಐಟು ಶ್ರಮ ಮಸ್ತುಂಡು ಐಟು ನಿಕ್ಲ ಸಪೋರ್ಟ್ ಮಸ್ತುಂಡು ಅಂಚ ಖುಷಿ ಉಂಡು ಈ 2025 ಸುರುತ್ತ ವ್ಲಾಗ್ ಎನ್ನಂದು ದೊಂಡೆ ಪೋತುಂಡು ದಾಲಮನ್ಪ್ಲಕ್ಕಿಜ್ಜಿ ಓಕೆ 2024 ಕೆಲವೊಂದು ನೆಗೆಟಿವ್ ಕಮೆಂಟ್ಸ್ ಬೈದಿನಲ್ಲ ಉಂಡು ಮೇನ್ ಅದು ಇತ್ತೆ ಒಂಜಿ ಪನ್ಪುನು ಎನ್ನ ಕೂಲಿದ ಬಗ್ಗೆ ಕಮೆಂಟ್ ಮನ್ಪುನು ಬುಡ್ಲೆ ಪ್ಲೀಸ್ ದಯಪಂಡ ಒಂದೇನ ಪರ್ಸ್ನಲ್ ಲೈಫ್ ನಾನು ಏತ ರೀತಿಯಲ್ಲಿ ಶೇರ್ ಮನ್ಪೈತೆ ಒಂದು ದೇವೇರ್ ಕೊಡ್ತೀವಿ ನಾವು ಯಾ ಬೋಡು ಪಂದು ಅಂದು ಬೋಡು ಪಂದು ಮಂತ ಆತಂಡೆ ದೇವೇರ್ ಕೊಡ್ತೀವಿ ನಾವು ಒಂಜಿ ರೂಪ ನೆಕ್ ಸರಿಗೆ ಪಾಡ್ಪಕ್ಕ ಪಂಡ ಕಾಸ್ಟ್ ಜಾಸ್ತಿ ಆಪುಂಡು ಅನ್ಸಾದ ಮನೆ ಪಂದ ಕುಲ್ದೆ ಅತ್ತಂದೆ ಬೊಕ್ಕ ಒಯ್ಕ್ಲತ್ತು ಬೇನೆ ಆಪುಂಡು ಪಂದ ಎನ್ನ ಒಂದು ರಡ್ಡು ಕೂಲಿ ಬೊಕ್ಕ ಒಂದು ರಡ್ಡು ಮಲ್ಲ ಆತೆ ಎಂಕ್ ನಿಕ್ಲು ಪಾಸಿಟಿವ್ ಪಂಡ ಎಂಕ್ ಪ್ರಾಬ್ಲಮ್ ಇಜ್ಜಿ ಕೆಲರು ಪನ್ಪರು ಈ ಪೊರ್ಲುಲ ತುಯ್ಯರೆ ಆಣ ಒಂಜಿ ಕೂಲಿಗೆ ಒಂಚಿ ಒಂದು ವಯರ್ ಕ್ಲಿಪ್ ಪಂಡ ಶೋಕ್ ಆಪ ಪಂದಂದು ಅವೇನು ಮತ್ತೆ ರಿಸೀವ್ ಮನ್ಪು ಆಣ ಕೆಲವು ಕಮೆಂಟ್ ಏನು ಸಿಪ್ಪುಂಡು ಪಂಡ ಅವು ಕೂಲಿದ ಸೆಟ್ ದೀತಿನೈ ಹೌದಾದ ಕೊಂಗರ ಕೂಲಿ ಅಂಚಿನ ಮತ್ತೆ ಕಮೆಂಟ್ ಬರ್ಪು ನಾನು ಅಂಚಿನ ಕ್ಲಿಪ್ ಮನ್ಪನು ನಿಕ್ಲೇನ ಸಾಂಕುವರ ಯಾನ ಭಂಗ ಬತ್ತಿ ಯಾನ್ ಸಾಂಕು ಅಂದತ ಎನ್ನ ಜೀವನ ಯಾನ್ ತುಪ್ಪುನು ಈ ಕಾಸು ಕೊರ್ಪನ ಇಜ್ಜತ ಈ ಮುಚ್ಚೊಂದು ಕುಲ್ಲು ಆತೆ ಪನ್ಪುನಿ ಯಾನ ಅಂಚಿನ ಕ್ಲಿಪ್ ಮರ್ಯಾದೆ ಕೊರಲಿಂಕ್ ಸ್ಟೇಜಿ ಅವು ಏರು ಗೊತ್ತುಂಡ ರಿಯಲ್ ಐಡಿ ಬರ್ಪುಜರು ಫೇಕ್ ಅಕೌಂಟ್ ಬತ್ತು ಕಮೆಂಟ್ ಬರ್ಪರಿ ಎನ್ನ ರೂಪದ ಬಗ್ಗೆ ಎನ್ನ ಔಟ್ಕಮ್ದ ಬಗ್ಗೆ ಪಾತೇರ್ನ ರೈಟ್ಸ್ ಆ ಬಗ್ಲಿನಕ್ಲೆ ಗಿಜ್ಜಿ ಸೊ ಪ್ಲೀಸ್ ಶಟ್ ಯುವರ್ ಮೌತ್ ಆತೆ ಪನ್ಪುನಿ ಯಾನ
ನಮ್ಮನ್ನು ಮೋಕೆ ಮಲ್ಪನಕ್ಲು ನಮ್ಮ ಎಂಚೆಲ್ಲ ಅಂಚೆ ಎಕ್ಸೆಪ್ಟ್ ಮಲ್ಪೇರು. ಸೊ ಐ ಡೋಂಟ್ ನೀಡ್ ಸಚ್ ಸಜೆಷನ್ಸ್ ಫ್ರಮ್ ದೋಸ್ ಪೀಪಲ್ ಹೂ ಆರ್ ನಾಟ್ ಈವನ್ ಅದು ಬಂದ್ಪನು. ಸೊ ಅಂಚಿನ ಅನ್ವಾಂಟೆಡ್ ಪೀಪಲ್ಸ್ನ ಸಜೆಷನ್ಲ ಇಂಕ್ ಬೊರ್ಚಿ ಅಂಚ ಒಕ್ಕದಾದ ಪಂಡ ನಾನು ಅದು ಬಗ್ಗೆ ಹೊಸ ಹೊಸ ವ್ಲಾಗ್ಸ್ ಕನೆರೆ ಟ್ರೈ ಮನ್ಪೆ. ಒಂಜಿ ಡಿಸೈಡ್ ಬಂದೆ 2022 ರೆಸಲ್ಯೂಷನ್ ಬಂದೆ. ಆ ರೆಸಲ್ಯೂಷನ್ ದಾದ ಬಂದು ಪಂಡ ಸೇವಿಂಗ್ಸ್ ಪ್ಲ್ಯಾನ್ದ ಬಗ್ಗೆ ಅದಾದ ಇಂಚಿನ ಬಂದು ನೆಕ್ಸ್ಟ್ ಬಂದ್ಪೇನು ಕೆಲವೊಂದು ಪ್ಲಾನ್ಸ್ ಉಂಡು. ಅವು ಪ್ಲಾನ್ಸ್ ಆಯ್ಬೇಕೇನೆ ಬಂದ ಪಂಡ ಊರದು ಪಂಡ ಕಣ್ಣು ಬೂರುಂಡು ಅವು ಕೆಲವೊಂದು ಪಂಡ್ರೆ ಹಾಪಿಸಿ ಕೆಲವೊಂಜಿ ತಗಡು ಬಾಯಿ ತಗಡು ನಾಲ ಇಪ್ಪುಂಡು ಕೆಲವೊಂಜಿ ಕೊಟ್ಟ ಪತ್ತಿನ ಕಣ್ಣು ಮಾತು ಇಪ್ಪುಂಡು ಮಾತೆಗ್ಲ ಪನ್ಪುನ ಎತ್ತಿಯಾನ ಅಂಚಿನಕ್ಕೆ ಪನ್ಪುನಿಯಾನ ಅಂಚ ಮಾತು ಇಪ್ಪುನಾಗ ಪ್ರಾಬ್ಲಮ್ ಆಪುಡು ನಮ್ಮ ಎಣ್ಣಿನ ವಾಪುಜಿ ಅಂಚದ ಅವು ವಿಷಯ ಆಯ್ಬೇಕನಿಕ್ಲೆಲ್ಲ ಪನ್ಪೆ ಬೊಕ್ಕೊಂಜಿನಿಕ್ಲೆ ತೋಚ್ಪ ಇರುತ್ತೇನೆ. ಒಂದು ನಿಮಿಷ ಒಂದು ತುಲೆ ಒಂದು ಫೋಟೋ ಫ್ರೇಮ್ ಹತ್ತಿ ಒಂದು ದಾದ ಬಂದಕ್ಕೆ ಹಿಂಡ ಮನಿ ಸೇವಿಂಗ್ ವುಡನ್ ಪಿಗಿ ಬ್ಯಾಂಕ್ ಪಂಡ ಇಂಚ ಉಪ್ಪುಂಡು ಮುಲ್ಪ ಕಾಸು ಪಾಡ್ರೆ ಈ ಮೆಟ್ಲ ಪಾಡ್ರೆ ಈ ಮೆಟ್ಲ ಪಾಡ್ರೆ ಬೂರು ಒಂಜೆ ಕೋಡಿಗೂ ಈ ಮೆಟ್ಲ ಪಾಡ್ಲಿ ಈ ಮೆಟ್ಲ ಪಾಡ್ಲಿ ಅದಕ್ಕೆ ಅವ್ನು ದೆಪ್ಪುನ ಎಂಚ ಬಂದು ಪಂಡ ನಿಕ್ಲೆ ಗೇಪ್ ಒಂಜಿ ಇತ್ತೆ ಅಮೌಂಟ್ ಆತನ ಬಂದು ಗೊತ್ತಾಪುಂಡು ಅದಕ್ಕೆ ಮುಲ್ ಸ್ಕ್ರೂ ಡ್ರೈವರ್ ಉಂಡು. ಸ್ಕ್ರೂ ಡ್ರೈವರ್ ನಂತರ ಮುಲ್ತು ಒಂದು ತೆತ್ತದು ಕಾಸು ತೆತ್ತಂಡು ನಾಂಡು ಓಕೆ ಇಂಚಿನ ಪಂಡ ಒಂದು ಇತ್ತೆ ಏತು ಪ್ಲ್ಯಾನ್ದ ಬಂದು ಪಂಡ 1 ಲಕ್ಷ ಅಮೌಂಟ್ದ ಬಾಕ್ಸ್ ಉಂದು ಇತ್ತೆ ನೆಟ್ಟು ಕೌಂಟ್ ಉಂಟು ತುಲಿ 500 ರೂಪಾಯಿ 100 ರೂಪಾಯಿ 200 ರೂಪಾಯಿ ಆತಿತ್ತು ಬಂದುಂಡು. ನಮ್ಮ ಒಂದೊಂದು ನೋಟು ಪಾಡಿದೆ 100 ರೂಪಾಯಿದ ನೋಟು ಪಾಡಿನ ಸ್ವಲ್ಪ 100 ರೂಪಾಯಿ ಬಂದುಂಡು ಆ 100 ರೂಪಾಯಿಗೆ ಕಟ್ಟು ಪಾಡು ಮಾರ್ಕರ್ಡ್ ಆಯ್ ಬೊಕ್ಕ ಐತೆ 200 ಬಂದುಂಡು 200 ಕಟ್ಟುಪಾಡು ಅಂಚನೆ 500 ಬಂದುಂಡು 500 ಕಟ್ಟುಪಾಡು ಮಾತ ಕಟ್ಟು ಮಾತ ಮಂತ ಆಯ್ ಬೊಕ್ಕ 1 ಲಕ್ಷ ಆಂಡ್ ಬಂದ ಅರ್ಥ ಆಯ್ತಾ ಅರ್ಥ ಇಟ್ಲಿಗೆ ಐದು ನಾವು ಡುಟ್ಲದೆ ಬೊಟ್ಟು ದೆಪ್ಪುಲಿ ಒಂಚಿ ಅರ್ಧಕ್ಕೆ ಬಂದಾಗ ಒಂಜಿ ಎತ್ತು 50,000 20,000 ನಿಕ್ಲಿಗೆ ಅರ್ಜೆಂಟ್ ಅಂಚಿನ ಅರ್ಜೆನ್ಸಿ ದಯಪಂಡ ಕೈಟ್ ಕಾಸು ದೇಂಡ ಒರಿ ಉಜವು ದೆತ್ತು ಪೋಪುಂಡು ಐಟಿ ಇಂಚಿನ ಮಾತು ಅದು ಗೊತ್ತುಂಡ ಏರಿಗೆ ಯೂಸ್ ಆಪುಂಡು ಬಂದು ಪಂಡ ಕಾಲೇಜ್ ಪೋಪುನಕಲು ಆಯ್ ಬೊಕ್ಕ ಕಾಲೇಜ್ ಪೋಪುನಕ್ಲಿಗ್ಲ ಯೂಸ್ ಆಪುನಿ ಕ್ಯಾಟ್ರಿಂಗ್ ಮಾತ ಪೋಪುನಕ್ಲಿ ಅಂಚನೆ ಏನಲಕ್ಕ ಬೇಲೆಗೆ ಪೋಪುನಕಲು ನಿಖಿಲ್ ಪೆಂದಿನೆಟ್ಟು ಒಂಜಿ ಪರ್ಸೆಂಟ್ ಲೈಕ್ ನಿಕ್ಲಿಗೆ 10,000 ಸಂಬಳ ಉಂಡು ಪಂಡಾಂಡ ಐಟು ಒಂಜಿ ಸಾರನೆ ತಿಂಗಳಿಗೆ 1 ಸಾರ ನಿಕ್ಕ ಪಾಡ್ಲೆ ನಿಖಿಲ್ ಇಲ್ಲಿಗೆ ಒಂಚೂರು ಸಮಯ ಅನಾಗ ಬೊಕ್ಕ ಅಲ್ಪ ಬೊಕ್ಕ ಬಂದು ಕಾಸು ತಿಕ್ಕೊಂಡು ನಿಕ್ಲಿಗೆ ಸೇವಿಂಗ್ಸ್ ಆವಡು ಬಂದಿದ್ದರೆ ನಿಕ್ಕ ಪಾಡ್ದು ಬುಡ್ನಾಂಡ್ ಹೆಲ್ಪ್ ಆಗ್ಬೋದು. ಸದ್ಯಕ್ಕೆ ಹೋಸ್ಟಿಂಗ್ ಮಾತ ಪೋಪೈತೆ ನಾವು ದುಂಬಾಗ ಮದಿಮೆದ ಪನ್ಪುನಂಚಿನ ಒಂಜಿ ಟೈಮ್ ಬರ್ಪುಂಡು ಬೇಗಡು ಬಂದತ್ತು ಉಂಡು ಪನ್ಪೆ ಅದಾಗೆ ಅದಕ್ಕೋಸ್ಕರ ಯಾನೇ ಖರ್ಚು ತೂಗೋಣ ಏನಿಡ್ದವರ ಯಾನ್ ಪ್ಲಾನ್ ಮಾಡ್ಬಿಡೋದು ಬೇಲೆಗೆ ಬಂದಿದ್ದೇನೆ ಹೋಸ್ಟಿಂಗ್ ಯೂಟ್ಯೂಬ್ ಆತೆ ಅಂಚ ಅದು ಖರ್ಚು ಕಮ್ಮಿ ಮಾಡ್ತದೆ ಇವಾಗ ಸೇವಿಂಗ್ಸ್ ಮನ್ಪುನ ಜಾಸ್ತಿ ಅವು ರೆಸಲ್ಯೂಷನ್ ಏನಂದುವೆ ಮನ್ಪೋಡು ಬಂದು ಇಲ್ಲ ದೇವ್ರ ದೇಟ ವಾಂಡ ಯಾವು ದಪಂಡ ಉರ್ತಿ ತೂಡದ ಮಾತ ಖರ್ಚಿಲ್ಲ ಬೊಕ್ಕ ಹಿಂಗೇನು ಕಡ್ಡೆ ತೊಂದರೆ ಮನಸ್ಸಿಜ್ಜಿ ಬೊಕ್ಕ ಹಂಗಡು ಬದುಕಲಕ್ಕ ಆಪುಂಡು ಮೇಯ್ನ್ ಅದು ಫ್ಯಾಮಿಲಿ ಎಲ್ಲ ಕೂರ್ಕೊಳಕ್ಕೆ ಇರ್ಲಿಜ್ಜಿ ಬಿಡ್ಲಿ ಅವು ಕೊಡೋದು ವಿಷಯ ಸೈಡ್ ಅವು ಅಂಚ ಈ ಪಿಗ್ಗಿ ಬ್ಯಾಂಕ್ ವುಡನ್ ಪಿಗ್ಗಿ ಬ್ಯಾಂಕ್ ಯಾನಿಗೆ 8 ರೂಪಾಯಿ ಕೊಡ್ತಾ ಬಂದು ಪಂಡ 550 ರೂಪಾಯಿ ಶಿಪ್ಮೆಂಟ್ ಡೆಲಿವರಿ ಚಾರ್ಜ್ ಮತ್ತು ಸೇರಿದು 550 ರೂಪಾಯಿ ಆತ ನೆಂಗೆ ಇದೊಂದು 10,000 ಪ್ಲ್ಯಾನ್ದ ಬಾಕ್ಸ್ ಆಂಡ 50,000 ರೂಪಾಯಿದ ಪ್ಲ್ಯಾನ್ದ ಬಾಕ್ಸ್ಲ ಉಂಡು ಐಕೆ 450 ರೂಪಾಯಿ 100 ರೂಪಾಯಿ ಜಾಸ್ತಿ ಆಯ್ತಾ 50,000 ಜಾಸ್ತಿ ಪಾಡೋದು ತಪ್ಪಂದಿಂದೆ ಏನೊಂದು ಬಾಕ್ಸ್ ಅಂದೆ ತೊನ್ನಿ. ಸೊ ನಿಕ್ಲಿಗ್ಲ ಒಂದು ಬಾಕ್ಸ್ ಬೋರ್ಡು ಬಂದಿತ್ತಂಡ ಅವು ಒಂಜಿ ಪೇಜ್ಡ್ ಎಂಕ್ದೆ ಯಾನ್ ಪರ್ಚೇಸ್ ಮನ್ನಿನಿ. ಸೊ ನಿಕ್ಲಿ ಬೋರ್ಡು ಬಂದಿತ್ತಂಡ ಎನ್ನ ಡಿಸ್ಕ್ರಿಪ್ಷನ್ ಎನ್ನ ನಂಬರ್ ಉಂಡು ಅವರ ಬಿಸ್ನೆಸ್ ನಂಬರ್ ಡಿಸ್ಕ್ರಿಪ್ಷನ್ ಆ ನಂಬರಿಗೆ ವಾಟ್ಸಪ್ಡ್ ಮೆಸೇಜ್ ಪಾಡ್ಲೆ ಒಂದು ವಾಟ್ಸಪ್ ಮೆಸೇಜ್ ಪಾಡ್ಲಿ ಹಾಯ್ ಜೀವಿತ ಇಕ್ಲ ಪುದರ್ ಆಯ್ ಬೊಕ್ಕ ಎಂಕ ಪಿಗ್ಗಿ ಬ್ಯಾಂಕ್ ಬೋರ್ಡು ಬಂದು ಪಾಡ್ಲಿ ಯಾನು ಅಕ್ಲ ಡೆಲಿವರಿ ಕೊರ್ಪೆ ಆಯ್ ಬೊಕ್ಕ ಅಕ್ಲ ನಂಬರ್ ಇಕ್ಲಿಕ್ಕೆ ಶೇರ್ ಮನ್ಪೆ ನಿಕ್ಲ ಅಡ್ರೆಸ್ಗೆ ಬರ್ಪುಂಡವು ಕಮಿಷನ್ ದಾಲದಿ ಒಂದು ಇಚ್ಚಿ ಯಾನು ಮೇಯ್ನ್ ಆದ ಬೊಕ್ಕ ನೆಂಚಿನ ಪಂಡ ಒಂದು ಆ್ಯಕ್ಚುಲಿ ಯಾನು ಮುಂಬೈ ಹಿಡ್ದು ತರ್ಪಾದಿನಿ ಹೆಂಗೆ ಗೊತ್ತು ಜನ ಕುಡ್ಲದ ಒಂದು ಅಕ್ಕನ ಪೇಜ್ ಇತ್ತಂಡು ಯಾನು ಪರ್ಚೇಸ್ ಮಂತ್ ಆಯ್ ಬೊಕ್ಕ ಅರ್ನ ಪೇಜ್ ರೀಲ್ ಡ್ರಾಪ್ ಮಂತಿನಾರು ಅರಡಲ್ಲ ಈ ಬಾಕ್ಸ್ ಉಂಡು ಬಂದಂದು ಅನ್ಸದೆ ಅಂದಿಗೆ ನಿಕ್ಲಿ ಕುಡ್ಲದ ಎರಡನೇ ಕನಪದ ಕೊದ ಬಟ್ ಡ್ಯಾಮೇಜ್ ಆಲಿತ್ತಂಡ ಆರೋಗ್ಯ ಪಿರ ಕೊರಲೈತಿ ಅನ್ಸದು ಕುಡ್ಲದ ನಿಕ್ಲಿಗೆ ಏನು ತರ್ಪಾದ ಕೊರ್ಪೆ ಇಲ್ಲಿ ಬೋರ್ಡು ಬಂದಿತ್ತು ಪಲ್ಲೆ ಎಸ್. ಸೊ ನೆಟ್ಟು ಫೋಟೋ ನಮಗೆ ಫೋಟೋಲ ಕಸ್ಟಮೈಸ್ ಫೋಟೋಲ ಪಾಡೋಲಿ ಈ ಮಿಟ್ಟು ಜೀವಿತ ಬಂದುಂಡು ಜೀವಿತ ನಿಕ್ಲ ಪುದರ್ ಪಾಡ್ಪಾಣ ಅಂಡ್ ಈ ಮಿಟ್ಟು ನಿಕ್ಲ ಫೋಟೋ ಇಂಕೊಂದು ಫೋಟೋ ಮಸ್ತ್ ಇಷ್ಟ ಎನ್ನ ಹೋಸ್ಟಿಂಗ್ದ ಇರತ್ತದೆ ನೆನ್ಸಿನ ನಮ್ಮ ಸಬ್ಸ್ಕ್ರೈಬರ್ನ ಹಸ್ಬೆಂಡ್ ಮೇನ್ ಫೋಟೋಗ್ರಾಫರ್ ಯಾರು ಅರುಣ್ ಬಗ್ಗೆ ಫೋಟೋಗ್ರಾಫಿ ಮುಲ್ಪ ಅವಲ ಬೈದಂಡು ಅಂಚಾದು. ಸೊ ನಿಕ್ಲಿಗೆ ಪಿಗ್ಗಿ ಬ್ಯಾಂಕ್ ಬೋರ್ಡ್ ಬಂದಾಂಡ ಹೆಂಗೆ ಡಿಸ್ಕ್ರಿಪ್ಷನ್ ಮೆಸೇಜ್ ಮಾಡಲಿ
ಮಸ್ತ್ ಹೆಲ್ಪ್ ಆಪುಂಡು ಮನಿ ಸೇವ್ ಮನ್ಪೆರೆ ದಿ ಬೆಸ್ಟ್ ಪಂದು ಪನೊಲಿ ಒಂಜಿ ಪಿಗಿ ಬ್ಯಾಂಕ್ ದಾಯಪಂಡ ಜೋಕ್ಲೆಗ್ ಮಾತ ನಿಕ್ಲಿಂದ ಕೊರ್ಪರ್ ಬಿನ್ನೇರ್ ಮಾತ ಬನ ಜೋಕ್ಲೆಗ್ ಕಾಸು ಕೊರ್ಪೇರು ಅವನ ಒಟ್ರಾಸಿ ಖರ್ಚು ಮನ್ಪುನ ಹಿಡ್ದು ಅಕ್ಲಿ ಡಬ್ಬೆಗೆ ಪಾಡೆ ಅಕ್ಲಿ ಡಬ್ಬೆಗೆ ಪಾಡ್ರೆ ಆಸೆ ಆಪುಂಡು ದಾಯಪಲ್ಲೆ ಡೆಟ್ ನಂಬರ್ ಉಂಡು ರಪ್ಪೋರ ಆವಡು ಫುಲ್ ಆವಡು ಮನ್ಪುನ ಅಂಚಿ ಕುತೂಹಲ ಉಂಡು ನೀವನ್ ಎಂಕ್ಲ ಅಂಚಿನ ಹೇಳ್ತೀನಿ ಅಂಚ ಅದು ಕೊರ್ಲೆ ಒಂಜಿ ಬೆಸ್ಟ್ ಗಿಫ್ಟ್ ಪಂದು ಪನೊಲಿ ಏರೆಗಾಣಲ್ಲ ಕೊರ್ಪುನ ಪಂಡ ಸೊ ನ್ಯೂ ಇಯರ್ಗೆ ಎಂಕಿ ಯಾನೆ ದೊತ್ತೊಂದಂಚಿನ ಗಿಫ್ಟ್ ದಾದ ಬಂದು ಕೇಂಡ ದಿಸ್ ಪಿಗಿ ಬ್ಯಾಂಕ್ ಅನ್ಸದು ಸೊ ಈತೆ ಬೊಕೊಂಜಿ ಉಂಡು ಅವು ನೆಕ್ಸ್ಟ್ ಪಾಂಡ್ಪೆ ದಾದ ಬಂದಿದ್ದು ಸೊ ಇಂಥ ವ್ಲಾಗ್ ಈತೆ ನಿಖಿಲ್ ನ್ಯೂ ಇಯರ್ದ ಮಾತ್ರ ಇಲ್ಲ ಕೂಡ ವಿಶ್ ಪನ್ನೊಂದುಲ್ಲೆ ಲೇಟ್ ಆ್ಯಂಡ್ ಮಲ್ಲಿಜ್ಜಿ ತೆಮ್ಮರ್ದಾಯ್ಜಿ ದಾಮಚಂದ್ರ ಅಲ್ಲೇ ಒಂಜಿ ಬೆಸ್ಟ್ ಗಿಫ್ಟ್ ಪಂದು ಪನೊಲಿ ಏರೆಗಾಣಲ್ಲ ಕೊರ್ಪುನ ಪಂಡ ಸೊ ನ್ಯೂ ಇಯರ್ಗೆ ಎಂಕಿ ಯಾನೆ ದೊತ್ತೊಂದಂಚಿನ ಗಿಫ್ಟ್ ದಾದ ಬಂದು ಕೇಂಡ ದಿಸ್ ಪಿಗಿ ಬ್ಯಾಂಕ್ ಅನ್ಸದು ಸೊ ಈತೆ ಬೊಕೊಂಜಿ ಉಂಡು ಅವು ನೆಕ್ಸ್ಟ್ ಪಾಂಡ್ಪೆ ದಾದ ಬಂದಿದ್ದು ಸೊ ಇಂಥ ವ್ಲಾಗ್ ಈತೆ ನಿಖಿಲ್ ನ್ಯೂ ಇಯರ್ದ ಮಾತ್ರ ಇಲ್ಲ ಕೂಡ ವಿಶ್ ಪನ್ನೊಂದುಲ್ಲೆ ಲೇಟ್ ಆ್ಯಂಡ್ ಮಲ್ಲಿಜ್ಜಿ ತೆಮ್ಮರ್ದಾಯ್ಜಿ ದಾಮಚಂದ್ರ ಅಂಚನೆ ಪಿಗಿ ಬ್ಯಾಂಕ್ ಬೋರ್ಡ್ ಬಂದಾಡ ಡಿಸ್ಕ್ರಿಪ್ಷನ್ ಇಪ್ಪು ನಂಬರ್ಗೆ ಮೆಸೇಜ್ ಮಾಡಲಿ ಸೊ ಟಾಟಾ ಟೇಕ್ ಬೈ ಬೈ ಸಿಯಾ ತಿಕ್ಕಗನನ ಇಲ್ಲದ ವ್ಲಾಗ್ ಇಡು ಅಂಚನೆ ಪಿಗಿ ಬ್ಯಾಂಕ್ ಬೋರ್ಡ್ ಬಂದಾಡ ಡಿಸ್ಕ್ರಿಪ್ಷನ್ ಇಪ್ಪು ನಂಬರ್ಗೆ ಮೆಸೇಜ್ ಮಾಡಲಿ ಬೊಕೊಂಜಿ ವಿಷಯ ಎಂಚಿನ ಬಂದು ಕೇಂಡ ಪಂಡ್ರೆ ಮರೆತು ಪೋಣೆಂಕ್ ಮುರಣಿಯನ ಚಿಕ್ಕಮಂಗ್ಳೂರು ಈವೆಂಟ್ಗೆ ಪೋರ್ದುಂಬು ದುಮ್ನಾನಿ ತೊಕೊಟುಡು ಒಂಜಿ ಶಾಪಿಗೆ ಪೋದಿತ್ತೆ ನಾನು AR ಸಮಥಿಂಗ್ ಶಾಪ್ ಅಲ್ಪ ನಮ್ಮ ಸಬ್ಸ್ಕ್ರೈಬರ್ ತಿಕ್ಕಿರು ಪ್ರತಿ ಮಕ್ಕ ಕುಂಪಳದಾರು ಅನ್ಎಕ್ಸ್ಪೆಕ್ಟೆಡ್ ಅದು ಮೀಟ್ ಆಯ್ನಿ ಆರಿ ನಮಕ್ ಅಲ್ಪ ಆನ್ ದ ಸ್ಪಾಟ್ ಡ್ರೆಸ್ ಗಿಫ್ಟ್ ಮಂದಿರ ಶಾಕ್ ಅಂಟುದು ಆರು ರಪ್ಪ ರಪ್ಪ ಪೋಪೆ ಬಂದ್ರೆ ಫಸ್ಟಿಗೆ ತುದು ಸೆಲೆಕ್ಷನ್ ಮಂದದ್ದು ಕೊಡ್ತೇವೆ ಆ ಡ್ರೆಸ್ ತೋಚ್ಪಾವೆ ಒಂದು ನಿಮಿಷ ಸೊ ಆ ಡ್ರೆಸ್ ನಿಕ್ಲಿಗೆ ತೋಚ್ಪಾವೆ ಸೊ ತುಲೆ ಒಂದು ಅಡ್ರೆಸ್ ಆ್ಯಕ್ಚುಲಿ ಎಂಚಿನ ಬಂದು ಪಂಡ ಈ ಕಲರ್ದ ಆ್ಯಂಡ್ ಒಂಜಿ ಇಯರಿಂಗ್ ಇತ್ತು ನಾನು ಮದ್ಮೆ ಟೈಮ್ ತೊಂದಿನ ಬಟ್ ಡ್ರೆಸ್ ಇಜ್ಜಾಂಡ ನಾನು ಪನ್ನೊಂತೇನ ಫ್ರೆಂಡ್ನ ಕೇಳ್ದ ಮೆಗ್ದಿನ ಕೇಳ್ದ ಇಂಕ ಆ ಕಲರ್ ಡ್ರೆಸ್ ಒಂದು ನೋಡಿ ಒಲ್ಪ ಕೊಂಡ್ಲ ತಿಕ್ಕೊಂದು ಜೀವನ್ ಸಾರಿ ಸಮೇತ ತಿಕ್ಕೊಂದು ಜಿ ಕಲರ್ಡ್ ಪಂದಂದು ಅನ್ಎಕ್ಸ್ಪೆಕ್ಟೆಡ್ ಆದ ಪ್ರತಿ ಮಕ್ಕನೇ ಈ ಡ್ರೆಸ್ ದೆತ್ ಕೊರಿಯರ್ ಇಂಕ್ ಮಸ್ತ್ ಶೋಕುಂಡು ಡ್ರೆಸ್ ಮೆಟೀರಿಯಲ್ ಅಂಚೇನೆ ಇವನ್ ಆತೆ ವರ್ತದಲ್ಲ ಇಂಕ ಶಾಕ್ ಆಂಡೈತ ಪ್ರೈಸ್ ತೋದು ನಿಜವಾದ ಹಾಗೆ ಹೆಂಚಿನ ಪನ್ಪನೊಂದು ಗೊತ್ತುಜ್ಜಿ ಮಸ್ತ್ ಥ್ಯಾಂಕ್ಸ್ ಅಕ್ಕ ಈತೊಂಜಿ ಮೋಕೆದಿದ್ದು ಗಿಫ್ಟ್ ಕೊರ್ನೆಕ್ ಖುಷಿ ಆಂಡ್ ಮಸ್ತ್ ಖುಷಿ ಆಂಡ್ ಆಯ್ನತ್ತು ಬೇಗ ನಿಕ್ಲಿಲ್ಲಡೆ ಬರ್ಪೆನ್ ಮೀಟ್ ಆಪೆ ನನಗೆ ಕುಂಪಾಳದ ಈವೆಂಟ್ ಪೋನಕಲ್ ಇಂಕರೆ ಮೀಟ್ ರಾಯ್ಜಿ ಚೂರು ಅರ್ಜೆಂಟ್ ಬೇಲೆ ಮತ್ತೆ ತಿಳಿದ ರಾಯ್ಜಿ ಆಯ್ನತ್ತು ಬೇಗ ಬರ್ಪೆಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಏತು ಥ್ಯಾಂಕ್ಸ್ ಪಂಡಲ್ಲ ಯಾರು ನಿಖಿಲ್ ಮೋಕೆಗ್ ತಪ್ಪಣ ನಿಖಿಲ್ ಮಾತಿರ್ಲ ಏನೊಂಜಿ ನಿಖಿಲ್ ಸ್ವಂತ ಫ್ಯಾಮಿಲಿ ಲೆಕ್ಕ ಟ್ರೀಟ್ ಮಾಡ್ಪೋರು ಅಂಚನೆ ಒಂಜಿ ಸ್ವಂತ ಇಲ್ಲದಲ್ಲಕ ನಿಖಿಲ್ ತೂಪರ್ ಮೇಯ್ನ್ ಅದು ಒಲ್ಪಳ್ಳಿರಲ್ಲ ತಿಕ್ಕಂಡ ಸಬ್ಸ್ಕ್ರೈಬರ್ ತಿಕ್ಕಂಡ ಇರ್ ಜೀವಿತತೆ ಇರ್ ವ್ಲಾಗ್ಸ್ ತೂಪ ಮಸ್ತ್ ಮೋಕೆಡ್ ಬಾತಿರುವರು ಅವು ಎನ್ನಂದ ತಿಕ್ಕಿನಂಚಿನ ಇಂಕೊಂಜಿ ಗಾಡ್ ಗಿಫ್ಟ್ ಪಂದು ನಿಖಿಲ್ ಮಾತಿರ್ಲ ಸೊ ಥ್ಯಾಂಕ್ ಯು ಸೋ ಮಚ್ ಈವೆಂಟ್ ಇತ್ತು ಕುಂಪಾಲದ ಈವೆಂಟ್ ಇತ್ತು ಬಂದು ಪಂಡಿದೆ ನಮ್ಮ ನ್ಯೂ ಇಯರ್ದ ಈವೆಂಟ್ ಇತ್ತು ಬಂದದ್ದು ಕುಂಪಾಲದ ಅಲ್ಪ ತಿಕ್ಕಿನಂಚಿನ ಮೊಮೆಂಟು ಅಂಚನೆ ನಮ್ಮ ಚಿಕ್ಕಮಂಗ್ಳೂರು ಪೋಯಿನಂಚಿನ ಈವೆಂಟ್ ತಿಕ್ಕಿನಂಚಿನ ಮೊಮೆಂಟು ಇಂಚಿನ ಕೆಲವು ಮೊಮೆಂಟಲ್ಲಿ ಇಲ್ಲದ ರಾಶಿ ಆಗ್ತದೆ ಈ ಹೋಸ್ಟಿಂಗ್ ಡ್ರಾಮಾ ಫೀಲ್ಡಿಗೆ ಬರ್ತಿ ಬೊಕ್ಕ ಮೊಮೆಂಟುಗಳು ಜಾಸ್ತಿ ಹಾಕೊಂಡು ಓಲ್ ದೀಪನ್ ಬಂದು ಗೊತ್ತಾಪಜಿ ನಾನೊಂದು ಪ್ಲ್ಯಾನ್ ಬಂದಿಲ್ಲ ಫುಲ್ ಮಿತ್ತು ದೀಕ ಬಂದಂದು ಬಿನ್ನಿರ್ಬೇಕು ತೋಜು ಜವೇ ಪ್ರಾಬ್ಲಮ್ ಆಗ್ಬೋದು ಮಿತ್ತದಿಂದ ಬ್ಲಾಗ್ ಮನ್ಪುನ ಒಂಚೂರು ಶೋಕ್ ತೋಜು ಬಂದು ಮಾತ್ರ ಅಂಚ ತೂಕದ ಬಂದು ಸೊ ಟಾಟಾ ಟೇಕ್ ಬೈ ಬೈ ಸಿಯಾ ತಿಕ್ಕಗನನ ಇಲ್ಲದ ವ್ಲಾಗ್ ಇಡು